ನಿತ್ಯದ ತರೆಬರವು ಕನೊತ್ತ ಅಮಲು. ಊರ ತಾದಿದ ಬರಿಟ್ ನವಿಲ ನಡಕೆದ ಒರುಟು ಬರೊಂದಿತ್ತಿ ಪೊಣ್ಣಗ್ ಬಾರಿ ತುರ್ತು. ಊರ ತಾದಿದ ಬರಿಟ್ ನವಿಲ ನಡಕೆದ ಒರುಟು ಬರೊಂದಿತ್ತಿ ಪೊಣ್ಣಗ್ ಬಾರಿ ತುರ್ತು. ಸಂಪು ಗಾಳಿಗ್ ಅಲೆನ ಜುಮುಕಿ ನಲಿಪುನ ಪೊರ್ಲು ತೂದು ಮರ್ಲಾಯೆನೆ ಒಂತೆ ಪೊರ್ತು. ಸಂಪು ಗಾಳಿಗ್ ಅಲೆನ ಜುಮುಕಿ ನಲಿಪುನ ಪೊರ್ಲು ತೂದು ಮರ್ಲಾಯೆನೆ ಒಂತೆ ಪೊರ್ತು. ಓರೆ ಕಣ್ಣಿಡ್ ತೂದು ಕಿಸ್ಕ ತೆಲಿತಲ್ ಆಲ್ ಪಗರಿ ಕಂತಿಲೆ ಕಾಂಡ್ ಎನ್ನುಡಲ್ಗ್. ಓರೆ ಕಣ್ಣಿಡ್ ತೂದು ಕಿಸ್ಕ ತೆಲಿತಲ್ ಆಲ್ ಪಗರಿ ಕಂತಿಲೆ ಕಾಂಡ್ ಎನ್ನುಡಲ್ಗ್. ಕನತ ಆರಂತಡಿಗ್ ಬೊಲ್ಪು ಕನಪಿನ ಲಚಿಮಿ ಪಂಡ್ ಅಲಚನೆ ಮಲ್ತೆ ಆ ಪೊರ್ತುಗು. ಕನುತ ಆರಂತಡಿಗ್ ಬೊಲ್ಪು ಕೊನಪಿನ ಲಚಿಮಿ ಪಂಡ್ ಅಲಚನೆ ಮಲ್ತೆ ಆ ಪೊರ್ತುಗು. ಅಲೆಪಿರವು ಪೋದು ಕೈಪತ್ತು ಉಂತಾದ್ ಪಾತೆರುಡು ಪಂಡದ್ ಯಾನೆನ್ನಿಯೆ. ಅಲೆಪಿರವು ಪೋದು ಕೈಪತ್ತು ಉಂತಾದ್ ಪಾತೆರುಡು ಪಂಡದ್ ಯಾನೆನ್ನಿಯೆ. ತಿಗಲೆ ದುಲೈಡ್ ಸಾರ ಉಜ್ಜೆರುಲು ಎಡ್ಪುನ ಸಬ್ದು ಕೇನುಡು ಕೆಬಿಕು ವಾಪೋಡಿಗೆ. ತಿಗಲೆ ದುಲೈಡ್ ಸಾರ ಉಜ್ಜೆರುಲು ಎಡ್ಪುನ ಸಬ್ದು ಕೇನುಂಡು ಕೆಬಿಕು ವಾಪೋಡಿಗೆ. ರಡ್ಡು ಮನಸುಲು ಕೂಡ್ದು ಒಂಜಾಪಿ ಗಲಿಗೆಡ್ ತುಚ್ಚಿಲೆ ಕಾಂಡಿಯೇ ನಾಲ್ ಉಮಿಲ್. ರಡ್ಡು ಮನಸುಲು ಕೂಡ್ದು ಒಂಜಾಪಿ ಗಲಿಗೆಡ್ ತುಚ್ಚಿಲೆ ಕಾಂಡಿಯೇ ನಾಲ್ ಉಮಿಲ್. ದಿಡ್ಕ ಲಕ್ಕೆನೆ ಯಾನ್ ಕಣ್ಣು ಪೂಜೊಂದು ದಾದ ಚೋದ್ಯೆಯೇ ಉಂದು ಕನುತ ಅಮಲ್. ದಿಡ್ಕ ಲಕ್ಕೆನೆ ಯಾನ್ ಕಣ್ಣು ಪೂಜೊಂದು ದಾದ ಚೋದ್ಯೆಯೇ ಉಂದು ಕನುತ ಅಮಲ್.